Hi, hello, namaskara. Yeah, Nikla Mokida Durnatakunu Zivita. Welcome to my channel, Zivita Virvastulu Talks. So, ಗಂಟೆ ಬರ್ತದೆ ಹೊರಬ ಆಗ್ತಾನೆ ನಾನು ಬೇಲೆ ಇಡ್ದು 7:30 ಎತ್ತದೆ ಇಲ್ಲಡೆ ಆಯ್ಬೇಕು ಚೂರು ಬೇಲೆ ಎತ್ತೀನಿ ನಾನು ಬಂದಾಗ ಕೋರಿ ಕಂತಿದ್ದೆ ಸೊ ಕಜಿಪ್ ಮನ್ಪುಗ ನಮ್ಮ ನಾನು ಆಲ್ರೆಡಿ ಕೋರಿ ಮತ್ತು ಮೂರು ದೇಕದ ಮತ್ತು ದೀತಾಡ ತಾರೈ ಮೂರ್ನಾಗ ನೆನಪಂಡು ವ್ಲಾಗ್ ಮನ್ಪುಗತ್ತಪ್ಪ ಅಂದಂದು ಸೊ ಅವಸರಡುಂಡು ಪಾತೆರೆ ಅಪ್ಪುಜಿ ಜಸ್ಟ್ ಕ್ಲಿಪ್ಸ್ ಪಾಡುವೆ ಅದೊಂದು ಸಾಂಗ್ ಪಾಡುವೆ ಆಡ ಪಾತೆರುವೆ ನಿಮಗೆ ಗೊತ್ತಾಗ್ಬಿಡದ ಸೊ ಮ್ಯಾಂಗ್ಳೂರ್ ಸ್ಟೈಲ್ ಚಿಕನ್ ರೇಸ ಏನು ಮನ್ಕೊಂಡು ಬಂದಿಗೆ ಹೆಂಗೆ ರೆಸಿಪಿನ ತೋರಿಸ್ಕೊಂಡಿಲ್ಲ ಹಂಚಿನಿ ಒಂದು 4 ಪೀಸ್ ಕಬಾಬ್ ಮನ್ಪುಗ ಬಂದು ಇಲ್ಲೇ ಎಲ್ಲ ಐತಾರತ್ತೆ ಕೋರಿ ದಾನೆ ಕಂತಿನಿ ಬಂದು ಕೆಂಡವು ಆನ್ಸರ್ ಎಲ್ಲ ಐತಾರ ಇಂಕ ಡ್ಯೂಟಿ ಉಂಡು ಬಗ್ಗೆ ಎಲ್ಲಡುಲ್ಲೆ ಇಂಕ ಟಿಫಿನಿಗ್ಲ ಆವೋಡು ಅನ್ಸದ್ ಮಸ್ತ್ ಸಮಯ ಅಂಡಿಲ್ಲಡೆ ಕೋರಿ ಮನ್ಪನ ಈಗ ತೂದಿ ಪರ ಬ್ಲಾಗ್ ಪಂಚ ಜೇಪಲಾನೆ ಅನ್ಸದ್ ಸೊ ಲೆಟ್ ಸ್ಟಾರ್ಟ್ ದಿ ರೆಸಿಪಿ ಇತ್ತೆ ഞാൻ താരൈ പെരേര പന്ത് റെഡി ആയിനി ബട്ട് താരൈ ದಾದಾತಿಂದು ಬಂಡ ನೀರು ಹಾಜಿದ್ದೆಡು ಸೊ ಒಂದಿನ ಮೂರ್ದು ಪಾಡುಗ ಪೆರೇರ ಹಾಕುಚಿ ಸೊ ಮೂರ್ದು ಪಾರ ಮೂರೇ ಟ್ರೈ ಮಾಡ್ತಿದ್ದಿಲ್ಲ ಸೊ ಮೂರ್ಗ ಮುಲ್ತು ಒಲಿ ಎಂದು ಕಬಾಬ್ಗೆ ಬಂದು ರೆಡಿ ಇತ್ತಿನ ತಾರೈ ಮೂರ್ಗ ನಮ್ಮ ತಾರೈ ಮೂರ್ದಾಂಡ್ నేను ಸಪರೇಟ್ ಕಡೆಕ ನಮ್ಮ ಇತ್ತ ಫಸ್ಟ್ ನಮ್ಮ ಕೋರಿ ಬೇಯರದಿಕ್ಕ ಸೊ ಐಕೆ ನೀರುಳ್ಳಿ ಪಕ್ಕ ಟೊಮೆಟೊ ಕಟ್ ಮಾಡ್ತಿರೋಂಡು ಅವೆ ನಮ್ಮ ಕಟ್ ಮಾಡ್ತುಗ ಫಸ್ಟ್ ಮೂರು ಕಬಾಬ್ಗೆ ಪೀಸ್ ರೆಡಿ ಇದ್ದೆ నేను ಮ್ಯಾರಿನೇಟ್ ಮಾಡ್ಕೋಗ ನಮ್ಮ ಜಾಸ್ತಿ ಎಲ್ಲ ಪಾಡಿಸಿ ತೆತ್ತಿಕಂದರೆ ಮರೆತುಕೊಂಡು ಕಬಾಬ್ ಪೊಡಿ ಉಂಡು ಅದನ್ನು ಪಾಡೋನು ಸೈಡಿಗೆ ಪಾಡ ಬೊಕ್ಕ ಅಂತಂದೇನು ಸೊ ಇನ್ನು ನಮ್ಮ ಕುಡ್ಲದ ಸ್ಟೈಲ್ ಚಿಕನ್ ರೆಸ ಮಂತೊಂದಿಲ್ಲ ಅಂಚೆನೆ ಒಂಚೂರು ಕಬಾಬ್ಲ ಮಂತೊಂದಿಲ್ಲ ಚಿಕನ್ ರೆಸ ಎಂಚ ಮಾಡ್ಕೊಂಡು ತೋಚ್ಕೊಳ್ನಿಕ್ಲಿಗೆ ಏನು ಕಡೆದು ಸೊ ಫಸ್ಟಿಗೆ ನಾನು ಮತ್ತೆ ರೆಡಿ ಮಾಡ್ತಿದ್ದೆ ತೋಚ್ಕೊಳ್ನಿಕ್ಲಿಗೆ ಏನು ಫಸ್ಟಿಗೆ ಗ್ಯಾಸ್ ಆನ್ ಮಾಡ್ಕೋಗ ನಮ್ಮ ಸೊ ಅವು ಚೂರು ಬೆಚ್ಚಾವಡು ಅದಕ್ಕೆ ನಮ್ಮ ಎಣ್ಣೆ ಪಾಡಿಗ ಇಲ್ಲಿಗೆ ಡೈರೆಕ್ಟ್ ತೋಚ್ಪಾಯ ಒಂದಿಜ್ಜಿ ಜಾಗ ಚೂರು ಇಕ್ಕಟ್ಟುಂಡು ಇಲ್ಲಿ ಎಲ್ಲಿ ಏನಿಲ್ಲ ಅವರ ಸೊ ಪ್ರೋಸೆಸ್ ಬೈ ಪ್ರೋಸೆಸ್ ಪವರ್ ಪಂಚ್ಕೋಪ ಇಂಚನ್ ಇಟ್ಕೊಂಡು ಎಸ್ ಸೊ ನಾನು ಕೋಕೋನಟ್ ಆಯಿಲ್ ಯೂಸ್ ಮಾಡ್ತೀನಿ ಏಪಲ್ಲ ಅಡಿಗೆಗೆ ಚೂರು ಎಣ್ಣೆ ಪಾಡಿಗ ನಮಗೆ ಗೊತ್ತಾಗ್ಬಿಡ್ತೀವಿ ಎಣ್ಣೆ ಎದ್ದು ಬೋಡಾತು ಬಂದಂದು 3 ಸ್ಪೂನ್ ಮಲ್ಲ 3 ಸ್ಪೂನ್ ಕನ್ಪನಲ್ಲಿ ಅಂಚ ಬೊಕ್ಕ ಬೇವಡೆ ಸೊಪ್ಪು ಇತ್ತಿನ ಪಾಡಿ ಮುಲ್ಪ ತಿಕ್ಕಿಜಿ ನೈಟ್ ಆಯ್ತು ಲೇಟ್ ಆಯ್ತು ನಾನು ತಿಕ್ಕಿದ್ವಿ ಕೊನೆಗೆ ಪಾಡಲೆ ಕಾಪುನ್ ಮಾರ ಬೇರೆ ಬತ್ತು ಮನ್ಕುನತ್ತು ಮುರಣ್ಣ ಎರಡು ಮೀನು ತಂದು ಇತ್ತೆ ಪಚ್ತಾವ ಡಾಯಕ್ ಅಂತ ಹೇಳೋದಾನ ಬಂದು ಬಟ್
కజిపోయి నీకు లాక్కుంటే ఎల్లేకి లాక్కుంది అన్సాదు చూ బంగ బరోడు ఆకుండా అదనుకోండి ಬೇಗ ಬರ್ತೇನೆ ಅಂತ ನಮ್ಮ ಮನೆಗೆ ತೆಗೆದಿತ್ತಿನ ಕೋರಿನ ಪಾಠ ಎನ್ನ ಉಲ್ಪ ಒಂಜಿ ಮುನ್ನದುಂಡು ಕೋರಿ ಈಗ ಬರ್ಸ ಬರೋನುಂಡು ಈಗ ಬರೋನುಂಡ ಪಗಿಲ್ಡು ಬರೋಡು ಬರ್ಸ ಪಗಿಲ್ಡು ಕಂಡಪಟ್ಟೆ ದೊಂಬು ರಾತ್ರಿ ಬರ್ಸ ಬತ್ತು ದಾದ ಪ್ರಯೋಜನ ಮುಳಿಯನ್ ಬಾಯ್ಲರ್ ಕೊಡೋದು ಪಂಚ ಮರ್ಕೊಂಡು ಬಾಯ್ಲರ್ ಕೊಡಿ ಅವನ್ನ ರೆಡಿ ಆಡಿ ನಮ್ಮ ಈಗ ಬೋಡಾಯಿನ ಕಡೇರೆ ಬೋಡಾಯಿನ ಸಾಮಾನು ರೆಡಿ ಮಾಡ್ತುಗ ನಾಳೆ ಬಿತ್ತು ಮೆತ್ತೆ ಈಗ ಜೀರಿಗೆ ನಾನು 1 ಸ್ಪೂನ್ ದತ್ತು ಪಾಡ್ದೆ ಕೊತ್ತಂಬರಿ ಜಾಸ್ತಿ ಐತೆ ಮೀನು ಕೋರಿಗೆ ನಾನೊಂದು ಸ್ಪೂನ್ 4 ಸ್ಪೂನ್ ದತ್ತು ಕೊತ್ತಂಬರಿ ಪಾಡೊಂದಿಲ್ಲ ಕ್ಲಿಯರ್ ಆಯ್ತಾ ಒಂದು 2 ಸ್ಪೂನ್ 4 ಸ್ಪೂನ್ ಒಂದು ಜಾಜಿ ಬಿತ್ತು ಮೆತ್ತೆ ನನ್ನ ಗರಂ ಮಸಾಲ ಕೆತ್ತೆ ಪಾಡ್ಬಿಡು ಕೆತ್ತೆ ಒಂಜಿ ತುಂಡು ಒಂಜಿ 4 ಬಿತ್ತು ಲವಂಗ ಅಂಚಿನ ಎಡ್ಡೆ ಮುಂಚಿ ಲವಂಗ ಐತೆ ఒక ಒಂಜಿ ಚಕ್ರ ಒಂಜಿ ತುದ್ದ ಮುಂಚಿ ಗುದ್ದೆ ಮುಂಚಿ ಪಾಡುಜಿ నేను మాత పొదుపుగానమ్మా అందుకే నేను 3 తారెల రెడీ తీతాను రోజుల తారెల సో నేను మాత పొదుపుగానమ్మ అయితే ಸಾಮಾನು ಪೊತ್ತುದಾಂಡು ಯಾನ್ ಸಾಮಾನು ಪೊತ್ತುದಿನ ವಿಡಿಯೋ ಆಂಡು ಬಂದೆನ್ನಿನಿ ಆಕ್ಚುಲ್ ಅದು ಯಾನ್ ವಿಡಿಯೋ ಆನ್ ಮಂದಿನಿ ಇಜ್ಜಿ ಅದು ಒಂದು ಆಯ್ಜಿ ಸೊ ಸಾಮಾನು ಪೊತ್ತುದಾಂಡು ಪೊತ್ತು ಬೀತಾನು ಸೊ ಐತೆ ಪೊತ್ತುದಿನ ಸಾಮಾನು ನಮ್ಮ ಮಿಕ್ಸಿಗೆ ಪಾಡ್ಗ ನೆಕ್ಕಿತ್ತೆ ನಮ್ಮ ಮಂಜಳದ ಪೊಡಿ ಪಾಡ್ರೆಂಡು ಸೊ ಮಂಜಳದ ಪೊಡಿ ಒಂಜಿ 1/2 ಸ್ಪೂನ್ ದಟ್ ಮಂಜಳದ ಪೊಡಿ ಯಾರು 1/2 ಲೆಜ್ಜಿ ಕಾಲಿಯಾರು ಜಾಸ್ತಿ ಮಂಜಳದ ಪೊಡಿ ತಿಂದ್ರೆ ಬರಲಿ ಕಣ್ಣದ ಪೆಟ್ಟಿಗೆ ಗ್ಯಾ ಮುತ್ತಿಜ್ಜಿ ಅಂದ ಬನ್ನಿ ಅದಕ್ಕೆ ಕೊತ್ತಂಬರಿ ಸೊಪ್ಪು ಅವಕ್ಕೆ ನೀರುಳ್ಳಿಲ್ಲ ಪಾಡಿಗೆ ನಮ್ಮ ನೆಕ್ ನೀರುಳ್ಳಿ ಪಾಡಿಯ ಯಾನು ನೀರುಳ್ಳಿ ಪಾಡ್ದೆ ಇತ್ತಳಂಚಿನಿ ಕೂಡ ವಿಡಿಯೋ ಆನ್ ಮಂದಿನಿ ಇಜ್ಜಿ ಎಂತ ದಾದ ಆತನ ಬಂದು ಗೊತ್ತಾಗುಜಿ ವಿಡಿಯೋ ಆನ್ ಮಂದಿನಿ ಇಜ್ಜಿ ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಕೊತ್ತಂಬರಿ ಸೊಪ್ಪು ಪುಳಿ ಬೊಕ್ಕ ನೀರುಳ್ಳಿ ಎಕ್ಸ್ಟ್ರಾವಿನ ಆತ ಆ್ಯಡ್ ಮಂತೆ ಬೊಕ್ಕ ನೀರು ಆ್ಯಡ್ ಮಂತೆ ಸೊ ಇದರಿಂದ ಕಡೆದು ಬರ್ತೇನೆ ನಾವು ಸಾಕಂಡು ಮಾರೆ ಕಡೆದಾಂಡು ಕೊಂಡು ಗಸಿ ಗಸಿ ಟೈಪ್ ಕಡೀನಿ ಗಸಿ ಗಸಿ ಟೈಪ್ ಕಡೀನಿ ಸಣ್ಣ ಕಡೆ ಇದ್ದೀಜಿ
ಮಿಕ್ಸಿ ತೆಗೆದ್ರೆ ನೀರೆಲ್ಲ ಪಾಡೋದಿಲ್ಲ ರೇಸದ ಹದ ಏತ್ ಬೋರ್ಡ್ ಬಂದು ನಿಕಲ್ ತುದ್ದಿ ಹೋದ್ನೆ ಯಾ ಮಸ್ತ್ ತೆಳು ಮನ್ಪುಜಿ ಚೂರು ತೆಳು ಮನ್ಪುನು ಪಾಡ್ಗ 6 ಮಂತ್ ನಾನು ಈ ರೇಸದ ತೀತೆ ಚೂರು ಗಸಿ ಗಸಿ ಟೈಪ್ ಚೂರು ಪರಿಮಳಕ್ಕೋಸ್ಕರ ಚಿಕನ್ ಮಸಾಲ ಪೊಡಿ ಪಾಡುವೆ 2 ಸ್ಪೂನ್ ಅದು ಸೊ ಅರ್ಧ ಪ್ಯಾಕೆಟ್ ಪಾಡಿ ನಾವು ಬೇಲೆಡ್ದು ಮತ್ತೆ ಅಡಿಗೆ ಅಂತ ಮಾರೆ ನಿಕ್ಲೆ ಗಿರಣ್ ಬೇಲೆಡ್ದು ಮತ್ತೆ ಅಡಿಗೆ ಅಂತ ನಕ್ಲಿತ್ತು ಗೊತ್ತಾವ ನಿಕ್ಲೆ ಅದೇ ಬಂಗಾಪದೆ ಮಸ್ತ್ ಇಲ್ಲ ಡಿಪ್ ನಕ್ಲಿ ಜಾಲಿ ಬೇಲೆಡ್ದು ಮತ್ತೆ ನಕ್ಲಿ ಅಡಿಗೆ ಅನ್ಪೇರು ನಿಕ್ಲಿ ಕೂಡ ಒಂದು ಮೊಬೈಲ್ ಹೊತ್ತುವರು ತಿನ್ಪಾರು ಜಪ್ಪುವರು ಈತೆ ಉರ್ಕಾರಡು ಉಪ್ಪು ಬಾರ್ದು ಉಪ್ಪು ಬಾರ್ದ ರುಚಿಗೆ ಅನ್ನ ಕಡೆ ಬೇನಾಗಲು ಉಪ್ಪು ಬಾರ್ದು ಜೊತೆ ಪಾತಿರ್ಗ ನಾವು ಒಂದು ಅದೆಲ್ಲ ಗೊದ್ದಿನೇಟ ಬೊಕ್ಕ ಎಂಚೋಲರ್ ನನ್ನದು ಆತ ರೆಸಿಪಿ ಮಾಡ್ಕೊಡ್ಬಂದು ಪನ್ಲೆ ಕಿಂದೆ ಕಿಂದೆ ರೆಸಿಪಿ ಮಾಡ್ಲಿ ಎಣ್ಣೆರ್ದು ಆಪು ನಂಚಿನೇ ಬರ್ಸಾತ ಶೀತ ಆತಡು ಅಂಚ ಎಂಕ್ ಆಪು ನಂಚಿನ ರೆಸಿಪಿ ಪನ್ಲೆ ಟ್ರೈ ಮಾಡ್ಪೆ ಮನ್ಪೇರೆ ಗೊತ್ತಿನ ಮನ್ಪೆ ಬೊಕ್ಕ ಎಂಚ ಮನ್ಪುನು ಬಂದ ನಿಖಿಲ್ ಕಮೆಂಟ್ ಇಟ್ಟು ಪನ್ಲೆ ಗೊತ್ತಾನೆ ಎಡ್ಡೆ ರೆಸಿಪಿ ಇತ್ತನ ಇಂಕೊಂಚ ಕಲ್ತಿಲ್ಲ ಕಲಾಪುಣ ಬಗ ಐಕೋಸ್ಕರ ಅದೆಲ್ಲ ಕಂಡು ಪನ್ಲೆ ಮನ್ಪುಗರಮ್ಮ ಬೊಕ್ಕ ಹೇರ್ ಕೇರ್ ಮಾಡಿ ವಿಡಿಯೋ ಪಾಡಿದ್ದೆ ನಾನು ಓಕೆ ಸ್ಕಿನ್ ಕೇರ್ ದಾಲ ಇಜ್ಜಿ ನೀವು ಸ್ಕಿನ್ ಕೇರ್ ಅಂತ ಇನ್ಸ್ಟಾಡ್ ಸ್ಕಿನ್ ಕೇರ್ ದಾಲ ಇಜ್ಜಿ ಚಿದಪೋದು ಮೊಂದೆಕ್ಕೂನ್ ಪೌಡರ್ ಪಾಡಿ ಎಂಡ ಪಾಡುವೆ ಇದನ್ನ ಮಾಯ್ಶ್ಚರೈಸರ್ ಪಡೆದು ಬಲಿಪು ಬೇಲೆಗ ಅತ್ತೇನು ಸ್ಕಿನ್ ಕೇರ್ ಬೊಕ್ಕ ಹೋಮ್ ಟೂರು ಸದ್ಯಕ್ಕೆ ಬೋಡ್ಸಿದೆ ಬಟ್ ನಮ್ಮ ಸ್ವಂತ ಇಲ್ಲ ನಮ್ಮ ಬಾಡಿಗೆ ಇಲ್ಲದೆ ಅಂಚದು ಹೋಮ್ ಟೂರ್ ಬೋಡ್ಚಿ ನಾನು ಸ್ವಂತ ಇಲ್ಲ ಅನ್ನಗ ಮಿನಿ ಆಂಡ ಮನ್ಪುಗನವ ಸ್ವಂತ ಇಲ್ಲ ಆಂಡ ಮನ್ಪುಗ ಆತೆ ಬೊಕ್ಕ ಮೇಗಿನ ರಿಸಲ್ಟ್ ಮೇಲಿ ಮಸ್ತ್ ಜನ ಇಂಕ ಕಮೆಂಟ್ ಮಾಡಿ ಪಂಡ ಮೋಸ್ಟ್ ಆಫ್ ದಿ ಪೀಪಲ್ ಕಮೆಂಟ್ ಮಾಡಿದ ಪಂಡ ಮೆಗ್ಗಿನ ರಿಸಲ್ಟ್ ದಾದಾಡ್ ಸೊ ಮೆಗ್ಗಿನ ರಿಸಲ್ಟ್ ದಾದಾಡ್ ಪಂಡ ಪಾಸ್ ಆತೆ ದೇವೇಡ್ ಟೈಪ್ ಪಾಸ್ ಆತೆ ಇಂಕ್ ನಂಬಿಕೆ ಇಜ್ಜಾಂಡು ಬಿಕಾಸ್ ಎಕ್ಸಾಮ್ ಎಲ್ಲ ಬಂಗೆ ಇತ್ತು ಬೊಕ್ಕ ಇಲ್ಲದ ಸಿಚುವೇಶನ್ ಇಕ್ಲೆ ಗೊತ್ತುಂಡದು ಎಂಚ ಉಂಡು ಪಂದು ಓಲ್ ಎಂಕ್ಲ ಲೈಫ್ ಪ್ರೋಸೆಸ್ ಚೇಂಜ್ ಆಗ್ತದೆ ಎಂಚ ಇತ್ತಿನಕ್ಲಿ ಎಂಚ ಆತ ಪಂದ್ ನಿಕ್ಲೆ ಗೊತ್ತಾವ ಕೆಲ ಗುರ್ತೈತಿನಕ್ಲಿ ತೋಂಡ ಸೊ ಐ ಪಾಸ್ ಆತೆ ಮಾರ್ಕ್ಸ್ ಪನ್ಪುಜಿ ಕೊರ್ಚಿ ಎಸ್ ಗುಡ್ ಮಾರ್ಕ್ಸ್ ಎಡ್ಡೆ ಮಾರ್ಕ್ಸ್ ಬೈದನು ಕಮ್ಮಿ ಮಾರ್ಕ್ಸ್ ಪನ್ಪುಜಿ ಎಡ್ಡೆ ಮಾರ್ಕ್ಸ್ ಬೈದನ ಆಗ ಐ ಆಮ್ ಹ್ಯಾಪಿ ವಿತ್ ದಿಸ್ ಮಾರ್ಕ್ಸ್ ಆತೆ ಎಸ್ ಗೊತ್ತಾನ ನಿಕ್ಲೆ ರಿಸಲ್ಟ್ ಆದಾಂಡ್ ಪಂದಂದು ಸೊ ಒಕ್ಕರೊಂದುಂಡು ಕೈ ಪಾಡ್ದು ಅಡಿಪೊತ್ತು ನಿಜಂಡ ಇದನ್ನ ಪಾಡಿಡ್ ಸಾಮಾನ್ದೆಲ್ಲ ಮಿಸ್ಟೇಕ್ ಇತ್ತು ಕಮೆಂಟ್ ಬರ್ಕೊಂಡು ಕೆಲವರ ನಾನು ಇತ್ತೇನೆ ಬಂದಿಲ್ಲ ಮಿಸ್ಟೇಕ್ ಇಪ್ಪುದೆ ಪಂಡ ಹೆಂಗ್ ಗೊತ್ತು ಎಂಕ್ ಇಂಚ ಗೊತ್ತುಂಡು ಎಂಕ್ ಇಂಚ ಕಲ್ಪಾದೆ ತುಲೆ ಅವೇನ್ ಆಯ್ತ ಜ್ಞಾನಡೆ ಅಮ್ಮ ಅನ್ಪುನಾತೆ ఒక ಯಾನಿ ಅಮ್ಮಸರ ಯೂಟ್ಯೂಬ್ ತುಯ್ಯರೆ ಪೋಯಿಜಿ ಬೇರೆ ರೆಸಿಪಿ ಮಾಡ್ಕೊಂಡು ಯಾನಿ ನಾರ್ಮಲ್ ಅದು ಇಂಚೆನೆ ಮಾಡ್ತೀನಿ ಜಾತ್ರೆ ಇರ್ತೇನೆ ದಾಡ ಫಂಕ್ಷನ್ ಇರ್ತೇನೆ ಕೋರಿಕಂತಾನೆ ಅದೆಲ್ಲ ಮಾಡ್ಕೊಂಡು ಇಂಚೆನೆ ಸೊ ದಾಡ ಮಿಸ್ಟೇಕ್ ಆತನ ಬಲ್ಲೆ ಹಾಡು ಬಲ್ಲೆ ಮಲ್ಲೆ ಬೇಜಾರಿಚ್ಚಿ ಯಾವ್ದು ಮಿಸ್ಟೇಕ್ ಪಂಡ ನಾನು ತುಂಬ ಗಂಟಿದ್ದು ಪಡಿ ಮಾಡ್ಕೊಳ್ಳಿ ಅದೇ ಅಂಚ ಕೊತ್ತಂಬರಿ ಜಾಸ್ತಿ ಅಂಡ ಜೀರಿಗೆ ಜಾಸ್ತಿ ಅಂಡ ದಾಡಿ ಜಾಸ್ತಿ ಅಂಡ ಇದಂತೆ ಲವಂಗ ಜಾಸ್ತಿ ಅಂತೆ ಲವಂಗ ಜಾಸ್ತಿ ಪಾಡು
ಎಸ್ ನಾನು ಒಂದು ಕೊದ್ದಾಡು ಕಬಾಬ್ ಮನ್ಪನಾಗ ಏನು ವೀಡಿಯೋ ಚಾಲು ಮನ್ಪೆ ಚೂರು ರೆಸ್ಟ್ ಮನ್ಪೆ ಮಸ್ತ್ ಬಚ್ಚೊಂದುಂಡು ಬತ್ತೆ ಜಮ್ ತೊಂದಿರಲಿಲ್ಲ ಕುಲ್ಲರ ಪುರ್ಸೊತ್ತಿ ಬಿದ್ದಿಜಿ ಸೊ ಬೊಕನಿಗ ಬೊಕೊಂಜಿ ಯಾನ ಪುಡುಜಿ ಪ್ಲಾನ್ ಮಂತಿತ್ತೆ ಎನ್ನ ಕಿನ್ನಿ ಒಪ್ಪುನಗದೆ ನಂಜು 10 ವರ್ಷದ ಬರ್ಡೇ ದೊಡ್ಡ ಗ್ರ್ಯಾಂಡ್ ಮಂತಿತ್ತೇರು ಆಯ್ತು ಆಲ್ಬಮ್ ಅಂಡ ಉಂಡು ಸೊ ಆ ಆಲ್ಬಮ್ದ ಫೋಟೋಸ್ ನಿಕ್ಲಿಗೆ ತೋರ್ಪು ಸೊ ಆಲ್ಬಮ್ದ ಫೋಟೋಸ್ ನಿಕ್ಲಿಗೆ ತೋಚ್ಪಾಡು ಬಂದಾಂಡ ಕಮೆಂಟ್ ಮನ್ಪ್ಲಿ ಅಂತ ತೋಚ್ಪಾವೆ ಆಯ್ತು ವ್ಲಾಗ್ ಮನ್ಪೋಯಾನ ಒಂಚೂರು ಶೋಕೆ ಉಂಡು ಆಲ್ಬಮ್ಸ್ ಮಾತ್ರ ಬೊಕ್ಕ ಅಮ್ಮನ ದುಂಬುದ ಕೆಲವು ಮಸ್ತ್ ಅಟ್ಟಿ ಆಲ್ಬಮ್ಸ್ ಉಂಡು ಅಮ್ಮನ ಮ್ಯಾರೇಜ್ದ ಎಂಗೇಜ್ಮೆಂಟ್ದ ನಮ್ಮ ದುಮ್ಮೆಂಚಿರ್ತೀರಿ ನಿಮ್ಮ ಮಾತೆ ಅಂತ ತೋಚ್ಪಾವೆ ನಿಕ್ಲಿಗೆ ಸೊ ಬೋಡಾಂಡ ಮಾತ್ರ ಪಲ್ಲೆ ಚಿನ್ನ ಪಾಡು ಜನ ಪಣಕ್ಕೆ ಲೈಕ್ ಆಗುಚಿ ಅದಕ್ಕೋಸ್ಕರ ಬೋಡಾಣ ಪಲ್ಲೆ ಏನು ವಿಡಿಯೋ ಮನ್ಪೆ ದ್ಯಾಟ್ಸ್ ಇಟ್ ನಮ್ಮ ಕಬಾಬ್ ಮನ್ಪುಗ ತವಾ ಫ್ರೈ ಮಾಡ್ತದ ನಮ್ಮ ಡೀಪ್ ಫ್ರೈ ಮಾಡ್ತೊಂದಿಚ್ಚಿ ರಾಹುಲು ನೀರು ಕುಚ್ಚಿ ಪಡ ಬಂದ್ ಮಾಡ್ತು ಪಂಡೆ ನಾ ಬಂದ್ ಮಾಡ್ತು ಅರ್ರನ ಮತ್ತೆ ನೀರು ಇಚ್ಚಿ ಫುಲ್ ಸಾಕಂಡು ಕಬಾಬ್ ಕಾಯ್ತು ಮನಸ್ಸು ನೀರು ಬಿಡುತ್ತೆ ಉಚ್ಚೋಡೆ ಕಬಾಬ್ ಕಬಾಬ್ಲಾಗಂಡು ಸೊ ನಾನು ಐಡಿಯಾಗೆ ಬ್ಲಾಗ್ ಎಂಡ್ ಮಾಡ್ತೊಂದಿದ್ದೆ ಮಸ್ತ್ ಬಚ್ಚೋದು ಸೊ ತಿಕ್ಕ ನನಗೆಲ್ಲದ ಬ್ಲಾಗ್ ಬಿಡದಾದ ಬಂದು ಗೊತ್ತುಜ್ಜಿ ಡೈಲಿ ರೂಟೀನ್ಗೆ ಪಾಡುವ ಯಾನು ಸೊ ಅವಳು ಬಂದಿರ್ತೈತಿ ಫೋಟೋಸ್ದ ಬ್ಲಾಗ್ ಬೋರ್ಡ್ ಬಂದಿತ್ತು ಪನ್ಲೆ ಅನ್ಕೋಯಾನೆ ಎಸ್ ದ್ಯಾಟ್ಸ್ ಇಟ್ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಅಂಚನೆ ಕಮೆಂಟ್ ಮಂತ್ಲಿ ಯಾನು ಮಂತಿನ ಕೋರಿದೆ ಸಹ ಲೈಕ್ ಕುಡ್ಲೋದಷ್ಟ ಇಲ್ಲ ಕೋರಿದೆ ಸಹ ಸಮ ಆತನ ಇಚ್ಛಪ್ಪ ಅಂದ್ರೆ ಅದನ್ನು ಸಾಮಾನ್ಯ ಹೆಚ್ಚು ಕಮ್ಮಿ ಆತನಪ್ಪ ಅಂದ್ರೆ ಕಮೆಂಟ್ ಮುಖಾಂತರ ಹಿಂಗೆ ತೆರಿಪಾಲೆ ಎಸ್ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಬಾಯ್ ಎಲ್ಲರ ಬ್ಲಾಗ್ ಇತ್ತು ನಮ್ಮ